ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ನನ ದುಮ್ಮು ಬರ್ಪುನ ಸಮಯಡು ಇಡೀ ವಿಶ್ವ ಪನ್ಪುನ ಈ ಬಿದಿರದ ಕಾಡುಗು ಸೂ ಪೊತ್ತೆರೊಂಡು. ಈ ಅಗ್ನಿರ್ದು ಅತಂಡ ಈ ಸೂರ್ದು ಸುರಕ್ಷಿತರೆ ಕೆಲವು ಮುಖ್ಯ ಪಾತ್ರಗಳು ಅವಶ್ಯವಾದುಂಟು. ಒಲ್ಪಾಂಡಲ ಸೂಬೂರ್ನಗ ಐದು ರಕ್ಷಣೆ ಮಲ್ಪರೆ ಸುರುಸುರುಕು ವಾ ವಸ್ತುದ ಅವಶ್ಯಕತೆ ಉಪ್ಪುಂಡು. ನೀರ್ದ ಅವಶ್ಯಕತೆ ಉಂಟು. ಈ ವಿನಾಶಿ ಸು ನಾಲ್ ಕಡೆ ಪ್ರಜ್ವಲಿಸನಗ ನಿಕುಲು ಶ್ರೇಷ್ಠ ಆತ್ಮರು ಮಲ್ಪೊಡಾಯಿನಂಚಿನ ಸುರುಸುರುತ ಕರ್ತವ್ಯದಾದುಂಟು. ಶಾಂತಿದ ದಾನ ಪಂಡ ಶೀತಲೆತದ ನೀರ್ನ ಪಾಡು ನಾವು ನೀರ್ನ ಪಾಡಿ ಬೊಕ್ಕ ದಾದ ಮಲ್ಪೇರು. ಏರೆಗ್ ಎಂಚೆಂಚಿನ ಅವಶ್ಯಕತೆ ಉಪ್ಪುಂಡು ಐನು ಪೂರೈಕೆ ಮಲ್ಪೇರು. ಕೆಲವೆರೆಗ್ ವಿಶ್ರಾಂತಿ ಬೋಡಾಪುಂಡು, ಕೆಲವೆರೆಗ್ ಆಶ್ರಯ ಬೋಡಾಪುಂಡು. ಪಂಡ ಏರೆಗ್ ವಾ ಅವಶ್ಯಕತೆ ಉಪ್ಪುಂಡು ಐನು ಪೂರ್ಣ ಮಲ್ಪೊಡಾಪುಂಡು. ನಿಕುಲು ವಾ ಅವಶ್ಯಕತೆಯನ್ನು ಪೂರ್ಣ ಮಲ್ಪೊಡಾಪುಂಡು ಪನ್ಪುನೇನು ನಿಕುಲು ತೆರಿಯೊಂದರ. ಈ ಸಮಯಡು ಪ್ರತಿಯೊರಿಯಗಲ ಬೇತೆ ಬೇತೆ ಶಕ್ತಿದ ಅವಶ್ಯಕತೆ ಒಪ್ಪುಂಡು. ಕೆಲವರೆಗ್ ಸಹನ ಶಕ್ತಿದ ಅವಶ್ಯಕತೆ, ಕೆಲವರೆಗ್ ಅಳವಡಿಸುನಂಚಿನ ಶಕ್ತಿದ ಅವಶ್ಯಕತೆ, ಕೆಲವರೆಗ್ ನಿರ್ಣಯ ಶಕ್ತಿದ ಅವಶ್ಯಕತೆ. ನನ್ನ ಕೆಲವರೆಗ್ ಅಕ್ಲಿನ ಅಕುಲು ಪರೀಕ್ಷೆ ಮಲ್ತೊನ್ನುವ ಶಕ್ತಿದ ಅವಶ್ಯಕತೆ ಉಪ್ಪುಂಡು. ಕೆಲವರೆಗ್ ಮುಕ್ತಿದ ಅವಶ್ಯಕತೆ ಒಪ್ಪುಂಡು. ಇಂಚ ಬೇತೆ ಬೇತೆ ಶಕ್ತಿದ ಅವಶ್ಯಕತೆ ಆ ಸಮಯಡು ಆತ್ಮಗುಪ್ಪುಂಡು. ಪರಮಾತ್ಮ ಬಾಬನ ಪರಿಚಯನು ಕುರುಪುನ ಮೂಲಕ ಒಂಜಿ ಸೆಕೆಂಡ್ ಅಶಾಂತ ಆತ್ಮನು ಶಾಂತವಾದ ಮಲ್ಪುನ ಶಕ್ತಿಲ ಆ ಸಮಯಡು ಅವಶ್ಯವಾದ ಬೋಡಾಪುಂಡು. ಐನು ಇತ್ತಿರ್ದೆ ಜಾಸ್ತಿ ಮಲ್ತೊನಡಾಪುಂಡು. ಇಜ್ಜಂದೆತ್ತಂಡ ದುಂಬು ಪೊತ್ತುನಂಚಿನ ಸೂಟು ಎಂಚ ರಕ್ಷಣೆ ಮಲ್ಪೆರೆ ಸಾಧ್ಯ, ಜೀವದಾನ ಎಂಚ ಕೊರ್ರೆ ಸಾಧ್ಯ ಇತ್ತಿರ್ದೆ ನಿಕುಲು ಸಿದ್ಧತೆ ಮಲ್ತೊನಡಾಪುಂಡು. ಆಜಿ ತಿಂಗೊಳುಗಾಪುನಾತ್ ಅವಶ್ಯ ವಸ್ತುದ ಸ್ಟಾಕ್ನ ಸುರುಕೆ ಪರಿಶೀಲನೆ ಮಲ್ತದು ದೆತುದೀಪರತೆ. ಆ ಪ್ರಕಾರ ಈ ಸ್ಟಾಕ್ನ ಚೆಕ್ ಮಲ್ಪರ. ಇಡೀ ವಿಶ್ವದ ಮಾತಾ ಆತ್ಮಗುಲ ಶಕ್ತಿದ ದಾನನು ಕೊರಡಾಪುನು. ಸ್ವಯಂ ಶಕ್ತಿದ ಆಧಾರದ್ದು ನಡಪೆರೆ ಅಂಚನೆ ಬೇತೆ ಆತ್ಮಗುಲ ಏರ್ಲ ವಂಚಿತಾವಂದೆ ದಾನವಾದ ಈ ಶಕ್ತಿನ ಕುರ್ಪುನಾತ್ ಪ್ರಮಾಣಡು ಶಕ್ತಿದ ಸ್ಟಾಕ್ ನಿಕಲ್ನ ಕೈತಲು ಜಮ ಮಲ್ತೊಂದರ. ಒಂಜಿ ವೇಳೆ ನಿಕಲ್ನ ಕೈತಲು ಶಕ್ತಿಲು ಜಮ ಇಜ್ಜಂದೆತ್ತಂಡ ಬೊಕ್ಕ ಒಂಜಾಂಡಲ ಆತ್ಮ ವಂಚಿತಾದ ಒರಿದು ಬುಡಿಯಡ್ಡ ಅಕಲ್ನ ಪುದೆ ಏರ್ನ ಮಿತ್ತು ಬರ್ಪುಂಡು. ನಿಮಿತ್ತ ಆಯ್ನ ಅಕಲ್ನ ಮಿತ್ತು ಆಯ್ನಿರ್ದವರ ಸದೈವ ನಿಕಲ್ನ ಪ್ರತಿಯೊಂಜಿ ಶಕ್ತಿದ ಸ್ಟಾಕ್ನು ಚೆಕ್ ಮಲ್ತೊನ್ಲೆ. ಅಚ್ಚ. ಓಂ ಶಾಂತಿ.